ಪೂರ ಪಂದಾದ್ ಗ್ಲಾಸ್ ಹಿಡ್ದು ಪರ್ಪುನ ದುಂಬು ವಿಗ್ ಪೂರ ಇಂಚ ದೆತ್ತಲ್ ಸಾಮ ರೆಡ್ ಆಂಡ್ ತಿಕ್ಕಿ ಸಾಮ ಪಾಡ್ಯಲ್ ಪಾಡ್ದು ಇಲ್ಲಾಡ್ಬೋದು ಜೋರು ಗಲಾಟೆ ಎಂಚಿನ ತೀರ್ಪಣ್ಣಿ ಎಂಡನೇ ಎನ್ನ ವಿಷಯ ಪಂಪನ ತೀರಿ ಮೋಜಿಗೆ ಹಸ್ಸಾಯ. ನಮಸ್ಕಾರ. ಎನ್ನ ಮಾತ ಅನ್ನ ಕಣಕ್ಲಿ ಒಂಜಿ ಶಾಲೆಡ್ ಒಂಜಿ ಟೀಚರ್ ಜೋಕುಲು ಒಂಜಿ ಪ್ರಶ್ನೆ ಕೇಂಡಿ, ಏರ್ ಮತ್ತ ಪುಗೆ ಬಿಡ್ಪಾರ್ ಪಂದ್, ಏರೆಗ್ ಮತ್ತ ಪುಗೆ ಬಿಡ್ರೆ ಗೊತ್ತುಂಡು? ಒಂಜಿ ಸ್ಟೂಡೆಂಟ್ ಅಂಡ ಕೈದೇರ್ತಿಚ್ಚ ಮತ್ತು ಸೈಲೆಂಟ್ ಆಡ್ದು ಕುಳ್ಳುದುಲ್ಲೇರು. ದಾಯ ಪಂಡ ಅಕ್ಲೆ ಮಾತೆರ್ಲ ಸ್ಮೋಕ್ ಮಂತೊಂದಿತ್ತೇರು, ಬೀಡಿ ಹೋಯ್ತೊಂದಿತ್ತೇರು. ಅಂಚನ ಟೀಚರ್ ಪಂಡೇರು, ನಿಕ್ಲು ಸ್ಮೋಕ್ ಮಲ್ಪುನ ಬಗ್ಗೆ ಯಾನ್ ಕೇಂದಿಜಿ, ನಿಕ್ಲು ಏರ್ ಮತ್ತ ಲಾಟ್ ಬುಡ್ಪಾರ್ ಸುಳ್ಳು ಪನ್ಪಾರ್ ಪಂದ್ ಕೇಂದಿ. ಅಂಚನಗ ಪೂರೆಲ್ಲ ಕೈದೇರ್ತೆ, ಯಾನ್ಲ ಲಾಟ್ ಬುಡ್ಪೆ ಪಂದ್ ಪೂರೆಲ್ಲ ಕೈದೇರ್ತೇರು. ಸ್ಟೂಡೆಂಟ್ ಆದುಪ್ಪುನಗ ನಮ್ಮ ಬೇಚಲಾರ್ ಆದುಪ್ಪುನಗ ನಮಕೊಂದು ಮಾತ ಸಾಮಾನ್ಯ. ದಾಯ ಪಂಡ ನಮ್ಮ ಬೇಚಲಾರ್ ಆದುಪ್ಪುನ ಎಂಚಿನ ಮಲ್ಪೊಲಿ, ನಮ್ಮ ಮದಿಮೆ ಮುಟ್ಟ ಎಂಚಿನ ಮಲ್ಪೊಲಿ. ಮದಿಮೆ ಆಯಿ ಬೊಕ್ಕ ನಮಕ್ ಈ ಸುಳ್ಳು ಪನ್ಪುನ ಕಷ್ಟ ಎಂಚ ಪಂದ್ ಗೊತ್ತಾಪು. ಸುಳ್ಳು ಪಂಡ ಏತೈಟ್ ಬಂಗ ಉಂಡು ಐತ ಬಿಲೆ ಗೊತ್ತಾಪು ಬೊಕ್ಕ. ಅಂಚ ಈ ಸುಳ್ಳುದ ಬಗ್ಗೆ ಎಂಕ್ ಒಂಜಿ ನೆನಪಾಂಡು ಸ್ಟೋರಿ. ದಾದ ಪಂಡ ಒಂಜಿ ಕಂಡನಿ ಬುಡ್ದಿನ ಸ್ಟೋರಿ. ಆ ಸ್ಟೋರಿಡ್ ದುಂಬು ಎನ್ನ ಚಾನಲ್ ನಿಕ್ಲು ಸುರು ತುಪ್ಪುನಂಡ ಎನ್ನ ಚಾನಲ್ಗೆ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಂತ್ ಎಂಕ್ ಸಪೋರ್ಟ್ ಕೊರ್ಲೆ. ಅಂಚನೆ ಲೈಕ್ ಮಲ್ಪುಲೆ ವೀಡಿಯೋ. ಅಂಚನೆ ಈ ವೀಡಿಯೋನ ಮಾತ್ರ ನಿಕ್ಲ ಫ್ರೆಂಡ್ಸ್ ನಿಕ್ಲ ಸರ್ಕಲ್ ಮಾತ ಶೇರ್ ಮಲ್ಪುಲೆ, ಮಾತೆರೆಗ್ಲ ಎತ್ತಾಡ್. ಅಂಚನೆ ಕಮೆಂಟ್ ಮಲ್ಪುಲೆ ದಾದ ಪಂಡ್ರೆ ಇತ್ತಂಡ ವೀಡಿಯೋ ಎಂಚ ಆತನ ಪಂದ್ ವೀಡಿಯೋ ಅಕೇರಿ ಮುಟ್ಟ ತೂದು ಐಕ್ ಒಂಜಿ ಕಮೆಂಟ್ ಕೊರ್ಲೆ. ಅಂಚನೆ ಬಲೆ ವೀಡಿಯೋ ಶುರು ಮನ್ಪುವ. ಒಂಜಿ ಕಪಲ್ಸ್ ಇತ್ತುಂಡು, ದಂಪತಿ ಇತ್ತುಂಡು. ಕಂಡನಿಲ ಬಡಿದ್ದಿಲ್ಲ. ಮದಿಮೆ ಬಕ್ಕಲ ಕಂಡನಿಗ್ ಬಡಿದಿಂತು ಒಂಜಿ ಡೌಟ್. ಪಂಡ ದಾದ ಪಂಡ ಯಾಪಲ ಬ್ಯೂಟಿ ಪಾರ್ಲರ್ ಪೋಯ್ಲಕ ಉಪ್ಪಳು, ಮೋನೆ ಮತ್ತ ಸೋಕು ಮಂತ್ ತುಟಿ ಮತ್ತ ಕೆಂಪದು ಇಂಚಾದ್ ಒಂಜಿ ಡಿಸೈನ್ ಉಪ್ಪು. ಎಮ್ಮೆ ಒಂಜಿ ಡೌಟ್ ಬರೋಂತೀನಿ, ಯಾಪಲ ಎಂಚ ಅಂಬಿ ಅಂಬಲ ಎಂಚ ಎಂಚ ಉಪ್ಪುಂಡು. ಒಂಜಿ ದಿನಕ್ಕೆ ಎಂದ ಬಿಡಿ ಎಂಜಿನ ಮರಿ ಯಾಪಲ ನಿಕ್ ನಿಕ್ಲಿನ ಎಂಚಿನ ಬ್ಯೂಟಿ ಪಾರ್ಲರ್ ಐಕ್ ಪೋದು ಎಂಚ ಸೋಕು ಮಂತೊಂದು ಬರ್ತದೆ, ಎನ್ನ ಮುಳ್ಳು ಕಾಸು ಪೂರ ಲಗಡಿ ಎನ್ನ ಕಾಸನ್ ಪೂರ ಈಯನ ಖರ್ಚು ಮಲ್ಪುಂಡು. ಯಾಪಲ ಡೈಲಿ ಪೋಣಲಿ ತುಟಿ ಮಾತ ಪಾಡೊಂದು ಇಡೀ ದಿನ ಅಂಚ ಸೋಕು ತೋಜರೆ ಎಂಗ್ ಎಂಜಿನ ಎಂಕ್ ಸೋಕು ತೋಜರೆ ಇಂಚ ಕುಳುಂಡು ಐನ್ ಬುಡಿರ ಬ್ಯೂಟಿ ಪಾರ್ಲರ್ ಪೋರ್ಚಿ ಅಂಚನ ಅಲ್ಪಂಡಲಿ ಜಾನ ಬ್ಯೂಟಿ ಪಾರ್ಲರ್ ಮತ್ತೆ ಯಾನ್ ಪೋಪು ಯಾನ್ ಇಂಚನೆ ಉಪ್ಪುಂಡು ಯಾನ್ ಸೋಕೆ ಉಪ್ಪುಂಡು ಅಂಚನೆ ಪಂಡೊಂದು ಇತ್ತಲ್ಲ. ಬೊಕೊಂದಿನ ದಿನ ಜೋರು ಟಿಕೆಂಡಿ ಪಂಡ ಸರಿ ಪಂಡ ಎಂಚಿನ ಯಾಪಲ ಲಿಫ್ಟಿಗೆ ಮಾತ ಪಾಡ್ದು ಸೋಕಾದು ಉಪ್ಪು ಎಂಚ ಬ್ಯೂಟಿ ಬ್ಯೂಟಿ ಪಾರ್ಲರ್ ಪೋರ್ಚಿ ಉಂತಾವು. ಐಕ್ ಅಲ್ಪ ಇಜ್ಜಿ ಬ್ಯೂಟಿ ಪಾರ್ಲರ್ಗೆ ಯಾನ್ ಪೋಪುಜಿ, ಇರ್ನ ಅದರ ಖರ್ಚು ಮನ್ಪುಜಿ ಯಾನ್ ಇಲ್ಲಡೆ ಐತೆ ಅಂದ್ ಮತ ಉಂಡು ಎಂಡ ಅಂಚ ಮತ್ತೆ ಯಾನ್ ಮೋನೆಗೆ ಮತ ಮುಟ್ಟದ ಸೋಕುಪ್ಪೆ. ಮೇನ ಡೌಟು ನಾಲ್ಕು ಡೌಟ್ ಬತ್ತು ಪಂಡೋ ಯಾಪಲ ಅಲ್ಬಕ ಮೇ ಬೇಲೆಡ್ದು ಈ ಜನ ಬಣ್ಣಗ ಇಡೀ ದಿನ ಇಂಚ ತುಟಿಗೆ ಹಚ್ಚೊಂದು ಉಪ್ಪಳು ಕನ್ನಡದಿದ್ದು ಅಂಬಿಯಾಗ ಬಾಲು ಇಲ್ಲಾಡೆ ಮನ್ಪಡ. ಅಂಚನೆ ಸುಮಾರು ಸಮಯ ಪೋಣ ಡೌಟ್ ಬರು ಪಂಡ್ರೆ ಬಯ್ಯಾಡ್ದು ಬೇಲೆಡ್ದು ಬಣ್ಣಗನೇ ಅಲ್ಲಿಂಚಿ ಇಡೀ ದಿನ ಇಂಚ ಅಂತೊಂದು ನಿಂಚಿನಿ ಪಂಡ ಎಂಕ್ ಎಂಕ್ ತೋಜರಿಗೋಸ್ಕರ ಆತ. ಒಂಜಿ ದಿನ ಚಕ್ ಮಂತು ತೂಯಿ, ಚಕ್ ಮಂತು ತೂನಗ ಐಟ್ ಬಾಟ್ಲ್ ದಾಲೆಚ್ಚಿ ಒಕ್ಕಡೆ ಬ್ರಷ್ ಪಾಡು ಇಂಚ ಇಂಚ ಮನ್ಪುಳಗ ಪಂಡ ಅಲ್ಲಿ ಆಲ್ರೆಡಿ ಅಡೆ ಪೋದು ಬ್ಯೂಟಿ ಪಾರ್ಲರ್ ಪೋದು ಸೋಕು ಮಂತ್ ಬೈದಾರ ಆಜಿನದು ಏಳ್ನದು 1000 ಕೊರ್ದು ಡಿಸೈನ್ ಮಂತೊಂದು ಡೈಲಿ ಬರ್ಪು. ಅಂಬಿಯಾಗೆ ಬೆಚ್ಚಾಂಡು ಗಲಾಟೆ ಮಂತೆ ಗಲಾಟೆ ಮಂತದ್ದು ಒಂದಿನ ರೆಡ್ ಹ್ಯಾಂಡ್ ಅದು ಬ್ಯೂಟಿ ಪಾರ್ಲರ್ ಬೊಡಿದೀನ್ ಪತ್ತಿ ಮೋಳೆಗಳ ಬೆಚ್ಚಾಂಡು ಎಂಚಿನ ಮಾರ ಈರು ಪರ್ಪುಜಾರ ಈರು ಪರ್ಪುಜಿ ಪರ್ಪುಜಿ ಬಂದು ಡೈಲಿ ಪರ್ಪುಜಾರ ಅಂಚನ ಪಂಡ ಇಜ್ಜಿ ಯಾನ್ ಪರ್ಪುಜಿ ತೂಲ ಎನ್ನ ಬೊಂಡ ಬಾಯ್ದ ಪರಿಮಳ ಇಜ್ಜಿ ಪರಿಮಳ ಇಜ್ಜಿ ಹಾಂ ಬೊಕ ಯಾನ್ ಪರ್ಪುಜಿ ಯಾನ್ ಡೀಸೆಂಟ್ ಎಡ್ಡೆ ಜನ ಈಯ ಹಾಲಾದ ಪೋತೀನಿ ತೂಲ ಈ ಏನ ಹಾಲು ಮಲ್ಪುನಿ ಇಂಚ ಮಾತ ಮಂತು ಒಕ್ಕಡೆ ಎನ್ನ ಕಾಸನ್ ಪೂರ ಲಗಡಿ ಅಪ್ಪನಿ ಈಯೆ ಯಾನ್ ತಲ ಪರ್ಪುಜಿ ಎನ್ನ ಕರೆಕ್ಟ್ ತಿಕ್ಕು ಅಂಚ ಅಂಚ ಪೂರ ಪಂಡೆ ಅಂಬಲೆ ಒಂಜಿ ಡೌಟ್ ಉಂಟು ಮಗ ನಿನ್ನೊಂದು ದಿನ ತಿಕ್ಕದು ಪಾಡು ಚುಪ್ಪಾರ ಅಂತ ಬಂದು ಒಂಜಿ ದಿನ ಕೈತಲ್ ಬಾರುಂಡು ಫ್ರೆಂಡ್ಸ್ ನಕಲ ಪೂರ ಕೇನ್ನಕಲ ಪೂರ ಹಾಗೆ ಸಪೋರ್ಟ್ ಮಾಡಿರಿ ಇಜ್ಜಿ ಪರ್ಪುಜಿ ಮಾರ ಬುಡ್ ಇಜ್ಜಿ ಪರ್ಪುಜಿ ಪರೊಂದು ಇಜ್ಜಾಂಡು ದುಂಬಿ ಪರೊಂದು ಇಜ್ಜಾಂಡು ಈರಿಂಚಲ ಮದಿಮೆ ಬೊಕ ಇಜ್ಜಿ ಡೀಸೆಂಟ್ ಎಡ್ಡು ಎಡ್ಡು ಜನ ಎಂಕಲು ಪಾರ್ಕೊಂಡ್ಲ ಪಿದೆ ಉಂತು ಸೀದಾ ಬರ್ಪಿ ಪರ್ಪುಜಿ. ಒಂಜಿ ದಿನ ಇಂಬೆ ಕಲ್ಪೋಡು ಬಂದು ಅಲ್ಲಿ ವಿಗ್ ಪೂರ ಪಾಡೊಂದು ಬಾರ್ಗ್ ಬೇಲೆಗೆ ಪೋಯಲ್ ಬಾರ್ಗ್ ಬೇಲೆಗೆ ಪೋದು ಬಾರ್ಡ್ ವೆಯ್ಟರ್ಸ್ ವೆಯ್ಟರ್ ಅದು ಕುಳ್ಳುದುಲ್ಲಾಲ್ ವೆಯ್ಟರ್ ಆದು ಪುನಕ ಇಂಬೆ ಬತ್ತಿ ಕಂಡನಿ ಬತ್ತಿ ಬಯ್ಯಾಗ ಬತ್ತೆ ಮೊಳೆಂತು ತಾಯಿ ಬರೀ ಖುಷಿ ಆಯ್ತು ಮಾರೆ ಪಂಡ ಬೊಡಿ ದಿಂಗುತ್ತಿಜ್ಜಿ ಅಲ್ಲಿ ಮೊಣೆ ಶೇಪ್ ಚೇಂಜ್ ಮಂತ ಉಜಾಲ ವಿಗ್ ಪೂರ ದೀಪೋತ ಇಂಬಿಗೆ ಭಾರಿ ಖುಷಿ ಆಂಡ್ ಓ ಇಂಚಿನ ಮತ್ತು ಪೊಣ್ಣುಲು ಬೋಡು ಮಾರೆ ಬಾರ್ಡ್ ಬೇಲೆಗೆ ಮಲ್ಪುನ ಪೊಣ್ಣುಲು ಬೋಡು ಎನ್ನ ಬೊಡಿದ್ದಿ ಎಂಚಿನ ಮಾರು ಒಂಜಿ ಬ್ಯೂಟಿ ಪಾರ್ಲರ್ ಪೋದು ರೆಡ್ ಹ್ಯಾಂಡ್ ಆದ ಮಾರ ತಿಕ್ಕದು ಪೂರ ಇಂಚಿನ ಏನ್ ಪಂಡ ದಾಲಕ್ಕೆ ಏನು ಜಲ ಅಂಚ ಪೂರ ಬೊಡಿದಿನ ಪೂರ ಪಂದು ಬುಡಿ ಆಲ್ಡ ಪಂಡ ಆಯ್ ಗೊತ್ತಿಜ್ಜಿ ಆಲ್ ಬೊಡಿದ್ದಿ ಪಂಡ ಪೂರ ಪಂದಾದು ಗ್ಲಾಸ್ ಹಿಡ್ದು ಪರ್ಪುನ ದುಂಬು ವಿಗ್ ಪೂರ ಇಂಚ ದೆತ್ತಲ್ ಸಾಮ ರೆಡ್ ಆಂಡ್ ತಿಕ್ಕಿ ಸಾಮ ಪಾಡ್ಯಲ್ ಪಾಡ್ದು ಇಲ್ಲಾಡ್ಬೋದು ಜೋರು ಗಲಾಟೆ ಎಂಚಿನ ತೀರ್ಪಣ್ಣಿ ಎಂಡನೇ ಎನ್ನ ವಿಷಯ ಪಂಪನ ತೀರಿ ಮೋಜಿಗೆ ಹಸ್ಸಾಯ. ನಮಕ್ ಬೇಚಲರ್ ಆದುಪ್ಪುನಗ ಮದಿಮೆ ಆಪುನಗ ದುಂಬು ಇಂಚಿನ ಪೂರ ನಡಪು ಪಂಡ ಎಂಚಿನ ಪುಡ್ನ ನಮಕ್ ಮನ್ಪೊಲಿ ಪರೋಲಿ ತಿನೋಲಿ ಸ್ಮೋಕ್ ಮಲ್ಪೊಲಿ ಎಂಚಿನ ಪುಡ್ನ ಮನ್ಸು ನಮ್ಮ ಇಲ್ಲಲ್ಲ ಅಮ್ಮನಕ್ಲೇನ ಪಪ್ಪನಕ್ಲೇನ ನಮ್ಮ ಮಂಗೆ ಮಂತು ಇಜ್ಜಿ ಯಾನ್ ಬರ್ತುಜಿ ಮಾರೆ ಯಾನ್ ಡೀಸೆಂಟ್ ತಾ ಗೊತ್ತಿಜ್ಜಿ ಏರೆ ಗೊತ್ತಿಜ್ಜಿ ಯಾನ್ ಕಾಸು ಮತ್ತೆ ಇಂಕೆ ತಲಜ್ಜಿ ಅಂಚ ತಲಜ್ಜಿ ಯಾನ್ ಡೀಸೆಂಟ್ ಅದು ಸ್ಟೂಡೆಂಟ್ ಪಂಡ ಸ್ಟೂಡೆಂಟ್ ಕಡಕ್ ಸ್ಟೂಡೆಂಟ್ ದಲ ಅಂಚಿನ ಮುಚ್ಚನ ಮತ್ತ ಬುದ್ಧಿ ಅನ್ನೆಚ್ಚಿ ಯಾನ್ ಫುಲ್ ಡೀಸೆಂಟ್ ಪರ್ಪುನ ಮತ್ತ ಐದ ವಾಸನೆ ಆಪುಜಿ. ವಾಕತೆ ಬರ್ಪುನ ಮತ್ತೆ ಕೇನ್ನಗ ನಮ್ಮ ಮಮ್ಮಿಡ ಡಾಡಿಡ ಮತ್ತೆ ಪನ್ಪುನಂಚ ಅಪ್ಪೆ ಮತ್ತೆ ನಮ್ಮ ಮಂಗೆ ಉಂಟು ಪಂಡ ಬೇಜಾರಾದ್ ಉಪ್ಪುನಗ ಮದಿಮೆ ಬಗ್ಗೆ ಇಂಚ ಆಪುಜಿ ಸೀಕ್ರೆಟ್ ಆದ್ ಪಂಡ ಮದಿಮೆ ಬಗ್ಗೆ ಎಂಚಿನ ತೋಜಿದ್ ಬರ್ಪುಂಡು ಪಂಡ ರಟ್ಟಾಗದು ಹುಟ್ಟಿಜ್ಜೆ ಪನ್ಪೆರ್ ಅಂಚ ಅವು ಇಂಚನ ತೋಜಿದ್ ಬರೋಡು. ಮದಿಮೆ ಬೊಕ್ಕ ಇಂಚ ಬೇರೆ ಇತ್ತಿಂದಾಂಡ ಇಂಚಿನ ಗತಿ ಎಂಚಿನ ಗತಿ ಪಂದ್ ಬೊಕ್ಕ ಮದಿಮೆ ಆನಕ್ಲೆಡನೆ ಕೇನೊಡು ಎಂಕ್ ಮದಿಮೆ ಆತಿಜಿ ಅಂಚ ನಡತದು ಒರಿಯೇತ ಪಂಡ ಏರ್ಲ ಕೇನುನಕ್ಲು ಉಪ್ಪುಜೆರ್. ರಡ್ಡ್ ಜನ ಆಯಿ ಬೊಕ್ಕ ಅತ ಕೇನುನಕ್ಲು ಬರ್ಪ ಮೂಜಿ ಜನ ಆಯಿ ಬೊಕ್ಕ ಐಡ್ದಲ ಕೇನು ಮೂಜಿ ಜನ ಪಂಡ ಮೂಜಿ ಮದಿಮೆ ಆಪುನತ್ತು ರಡ್ಡ್ ಜನ ಅದು ಒಂಜಿ ಮೂಜಿ ಜನ ಪಂಡ ಒಂಜಿ ಜೋಕುಲು ಆಪುಂಡು ಪಂಡ ಮೂಜಿ ಜನ ಆಪುಂಡು ಐಡ್ದ್ ಬೊಕ್ಕ ನಮಕ್ ಮಸ್ತ್ ರಿಸ್ಕ್ ನಮ್ಮ ಲೈಫ್ ಪಂಡ ರಿಸ್ಕ್ ಆದುಪ್ಪುಂಡು. ನಮ್ಮ ಅಂಚಿಂಚಿ ಕಣ್ಣು ತಪ್ಪದು ಪೋಯೆರ್ಲ ಆಪುಜಿ ಕಣ್ಣು ಮುಚ್ಚಿದ್ ಪೋಯೆರ್ಲ ಆಪುಜಿ ಕಣ್ಣು ಮುಚ್ಚಿದ್ ಜೀವನಲ ಮಲ್ಪೆರೆ ಆಪುಜಿ ಮಾತ ಡೀಸೆಂಟ್ ಆದುಪ್ಪುಂಡು ಅಕ್ಲೆನ ಜಾಗ್ರತೆ ಮಲ್ಪೊಡು ಮುಕ್ಲೆನ ಜಾಗ್ರತೆ ನಮ್ಮ ಜಾಗ್ರತೆ ನಮ್ಮ ಮಲ್ತೊನೊಡು ಆಪುಂಡು. ಅಂಚನೆ ಆತ್ನ ನಮ್ಮ ಎಂಚಿನ ಬುಡ್ದು ಲಾಟ್ ಬುಡ್ದು ರೈಲ್ ಬುಡ್ದು ಇಲ್ಲದಕ್ಲೆನ ಮಂಗೆ ಮಂತನ ಸಿಗರೇಟ್ ಒಯ್ತನಲ ಉಂಡು ಒಂದು ಪರ್ನಲ ಉಂಡು ಇಂಚ ತಾಂಟ್ ಕುಟ್ಟೊಂದು ಬತ್ತಿನ ಅವು ಇತ್ತೆ ಸ್ಟೈಲ್ ಅಮ್ಮ ಪನ್ನಗ ನಿಕ್ಲ್ ನನ ಅಂಚೆನೆ ನೋಡ್ಚಿ ಅನನ ಅಂಚೆನೆ ನೋಡ್ಚಿ ದಾಯೆ ಪಂಡ ಯಾನ್ ಅಂಚೆದಲ ಪರ್ಪುನ ಆವಡ್ ಸ್ಮೋಕ್ ಆವಡ್ ಅವು ದಾಲ ಇಜ್ಜಿ ಯಾನ್ ಫುಲ್ ಡೀಸೆಂಟ್. ಯಾನ್ ನನ ನಿಕ್ಲ್ ಕಮೆಂಟ್ ಏ ಮೂಜಿ ಕಾಸ್ ಈ ಪಂದ್ ಎಂಕ್ಲೆನ್ ಪಂದ್ ಬೆಚ್ಚ ಆವೊಡ್ಚಿ ಮಾರ್ರೆ ಯಾನ್ ಪಾಪದಾಯೆ.